ಲೈಯುಡು ತೂಪಿನಂಚಿತ್ತಿನ ತುಳು ಚಿತ್ರರಂಗದ ಅಭಿಮಾನಿನಕ್ಲೆಗ್ ಸತೀಶ್ ಬಂದಲೆನ ನಮಸ್ಕಾರ. ಪನ್ಲನ ಇರ್ನ ಚಿತ್ರ ಇತ್ತೆ ಒಂದು 21 ತಾರೀಕು ದಾನಿ ಅರ್ಜುನ ಮೇಡ್ ಸಂಭ್ರತ ರಿಲೀಸ್ ಆವೊಂದುಂಡು ಕುಡ್ಲದೊರ್ಮೆ ದಾದ ಪನಿಯರ ಜನಕ್ಲೆಗ್ ಲೈವ್ಡ್ ತೂಪುನಂಚಿನಕ್ಲೆಗ್ ಇಷ್ಟ ಪಡ್ಪಾರ. ಅರ್ಜುನ್ ವೆಟ್ ಸಂಭ್ರತ ಶೂಟಿಂಗ್ ಆದ್ ಸುಮಾರು ದಿನಾಂಡ್ ಮಾತ ರೆಡಿಯಾ ಒಂದುಂಡು. ಜುಲೈ 21ಕ್ಕೆ ನಮ್ಮ ರಘು ಶೆಟ್ರನ ಬಾರಿ ಮಲ್ಲೊಂಜಿ ಕಣ ತುಳು ಚಿತ್ರರಂಗಗೂ ಬಾರಿ ಒಂಜಿ ಟಿಫಿಕಲ್ದ ಒಂಜಿ ಫಿಲ್ಮ್ ಕೊರಡು ಜನಕ್ಲೆಗ್ ಹಾಸ್ಯೋಗು ಆ ಸ್ಟೋರಿಗೆ ಆ ಕ್ಲೈಮ್ಯಾಕ್ಸ್ ಮಾತ ಕೊನೊತ್ತಿನಂಚಿತ್ತನ ಅವನ ಮಾತ ಜನಕ್ಲೆಗ್ ಮಾತ ಕೊರಡು ಪನ್ಪುನಂಚಿತ್ತನ ಅಭಿಪ್ರಾಯ. ಪಿಕ್ಚರ್ಡ್ ಇತ್ತ ಮಾತ ಪಿಕ್ಚರ್ಡ್ ಅರ್ಜುನ ಮೇಡ್ ಸಂಭ್ರತ ಏತ್ ಡಿಫ್ರೆಂಟ್ ಉಂಡು ಬೊಕ್ಕ ಇರೆಗ್ ಆ ಪಿಕ್ಚರ್ಡ್ ಆಕ್ಟ್ ಮನ್ಪುನಗ ದಾದ ಹೊಸ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪೀರಿಯನ್ಸ್ ಅವೇ ಎನ್ನೊಟ್ಟಿಗೆ ಮಾತ ಹೊಸ ಹೊಸತ್ ಕಲಾವಿದೇರು ಎನ್ನೋಡ್ದು ಮಲ್ಲ ಕಲಾವಿದೇರ್ನೊಟ್ಟಿಗೆ ಆಕ್ಟಿಂಗ್ ಮಲ್ಪುನಂಚಿತ್ತನ ಎಂಕೊಂಜಿ ಸೌಭಾಗ್ಯ ತಿಕ್ಕಣತ ಅಂದು ಭಾರಿ ಖುಷಿ. ಅಂಡ ಅವಳು ಶೂಟಿಂಗ್ ಊಲನಿಕ್ ತೊಂದರೆ ಬರಂದಿಲ್ಲಕ ಊಲ ಒಂಜಿ ಏರು ಪೇರು ಆವಂದಿಲ್ಲಕ ಎಂಕಲ ಶೂಟಿಂಗ್ ನಿರಂತರವಾದ ಭಾರಿ ಶೋಕುಡು ಎಂಕುಲು ಅಭಿನಯ ಮಲ್ತದ್ದು ಕೊರ್ತ. ಇತ್ತ 21ಕ್ಕೆ ರಿಲೀಸ್ ಆವೊಂದುಂಡು ಕುಡ್ಲಡತ್ತಂದ ಬೇತ ಪೂರ ಊರುಡ್ಲ ಜನಕುಲು ಪೂರ ಕಾತೊಂದುಲ್ಲೇರು ಅಂಚಿನ ಇರ್ನ ಅಭಿಮಾನಿಲೆಗ್ ತುಳು ಚಿತ್ರದ ಅಭಿಮಾನಿಲೆಗ್ ದಾದ ಪೂರ ಪನಿಯರು ಇಷ್ಟಪಡ್ಪೋರು ಈ ಪಿಕ್ಚರ್ದ ಬಗ್ಗೆ ಮಾತ ತುಳುನಾಡದ ಸಮಸ್ತ ತುಳು ಚಿತ್ರದ ಅಭಿಮಾನಿನಕುಲು ಮಾತೆರ್ಲ ಬತ್ತದು ಎಲ್ಲಂಜಿದಾತ್ ಜುಲೈದ 21ನೇ ತಾರೀಕಿಗೆ ಮಾತೆರ್ಲ ಬತ್ತದು ಪ್ರೋತ್ಸಾಹ ಕೊರಡು ಪನ್ಪುನಂಚಿತನ ಎನ್ನ ನಿಖಲ ಪ್ರೀತಿದ ಏರೆಗಾವು ಕಿರಿಕಿರಿ ಖ್ಯಾತಿದ ಸತೀಶ್ ಬಂದರೆನ ಆಸೆ ಮಾತೆರ್ಲ ಬರಡು ಪನ್ಪುನಂಚಿತನ ಆಸೆ. ಪಿಕ್ಚರ್ದ ಬಗ್ಗೆ ಬೇತದಾರ ರಡ್ಡ ಪಾತೆರ ಪಿಕ್ಚರ್ ಎಂಚೊಂಡು ఒక ತುಳು ಜನಕ್ಲೆಗುಂಡು ಒಂದು ಪಿಕ್ಚರ್ಡ್ ಕಾಮಿಡಿದ ಫೋಟೋಸ್ ಪೂರ ತೋಜೊಂದುಂಡು ಪೋಸ್ಟರ್ಡ್ ಬಟ್ ಸ್ಟೋರಿ ಎಂಚೊಪ್ಪು ಪಿಕ್ಚರ್ ಎಂಚೊಪ್ಪು ಭಾರಿ ಶೋಕದ ಕಾಮಿಡಿ ಭಾರಿ ಶೋಕದ ಸ್ಟೋರಿ ಅಂಚೆನೆ ನವೀನಣ್ಣನ ಅರವಿಂದಣ್ಣನ ಭೋಜಣ್ಣನ ಬೊಕ್ಕ ಸಮಸ್ತ ತುಳುನಾಡದ ಮಾತ ಕಲಾವಿದೇರ್ನ ಒಂಜಿ ಅಭಿನಯ ಭಾರಿ ಶೋಕುಂಡು ಮಾತ ಬತ್ತದ ತೋಡೂ ಪನ್ಪಿನಂಚಿತನ ಆಸೆ. ಫಸ್ಟ್ ಇರೆಗ್ ರಘು ಶೆಟ್ರ್ ಬತ್ತದು ಸಸನ್ನ ಇಂಚೆ ಇಂಚೆ ಆಕ್ಟಿಂಗ್ ಉಂಡು ಇರೆಗ್ ಈತ ಸೀನ್ ಉಂಡು ಪೂರ ಪಂಡೇರು. ಈ ಪಿಕ್ಚರ್ಡ್ ಇರು ಬೇತೆ ಪಿಕ್ಚರ್ಗ್ ಆಕ್ಟ್ ಮನ್ಪುನ ಉಂಡು ಬಟ್ ಈ ಪಿಕ್ಚರ್ಗ್ ಬೇತೆ ವಾ ರೀತಿ ಪ್ರಿಪರೇಷನ್ಸ್ ಮಂತಾರು ಅಂಚನೆ ಪಿಕ್ಚರ್ದ ಕಾಮಿಡಿಲ್ ಪೂರ ವಾ ರೀತಿ ಉಂಡು ಎಂಕೊಂಜಿ ಆಸೆ ಯಾನ್ ಮಲ್ಪುನಂಚಿತ್ತಿನ ಫಿಲ್ಮುಡು ಸಿನಿಮಾಡು ಬೇತೆ ಬೇತೆ ಟಿಫಿಕಲ್ ಇಂಕ್ ರೋಲ್ ತಿಕ್ಕೊಡು ಟಿಫಿಕಲ್ಟ್ ಜನಕ್ಲೇನ್ ಎನ್ನ ಆಕ್ಟಿಂಗ್ ತೋಜಾವಡು ಪನ್ಪುನಂಚಿತ್ತಿನ ಆಸೆ. ಅಂಚೆ ರಘು ಶೆಟ್ರ್ ಬತ್ತದು ಪಂಡೇದು ಇಂಚಿನ ಭಾರಿ ಶೋಕದ ಒಂಜಿ ಆಕ್ಟಿಂಗ್ ಉಂಡು ರೋಲ್ ಉಂಡು ಈ ಮಲ್ಪೋನ ಈರ್ ಮಲ್ಪೋರ ಕೇಂದಿರು ಅವು ಯಾನ್ ಖಂಡಿತವಾದ್ಲ ಮಲ್ಪುವೆ ಪಂದು. ಇತ್ತ ಪರ ಊರುಡು ಪರದೇಶೋಡು ಕಾತೊಂದು ಪುನಃ ತುಳು ಚಿತ್ರಾಭಿಮಾನಿಗಳಿಗೆ ದಾದ ಪನ್ಪಾರು ಮಾತೆರ್ಲ ತುಳುನಾಡದ ಅಂಚನೆ ಗಲ್ಫ್ ರಾಷ್ಟ್ರದ ಅಂಚನೆ ಬಾಂಬೆದಕುಲು ಬ್ಯಾಂಗ್ಳೂರ್ದಕುಲು ಮಾತೆರ್ಲ ಈ ಅರ್ಜುನ್ ವೆಟ್ ಸಂಭ್ರತ ಸ್ಟೋರಿ ಕಾಮಿಡಿ ಪೂರ ಇಂಚೆತ್ತಿನ ಫಿಲ್ಮ್ಗೂ ನಿಕ್ಲ ಮಾತೆರ್ನಲ್ಲ ಪ್ರೋತ್ಸಾಹ ಬೋಡು ಪಂದ್ಯ ನಂಜು ಪ್ರಾರ್ಥನೆ. ತೀರ್ನ ಸುಮಾರು ವರ್ಷ ಚಿತ್ರರಂಗಡ ಆವಡು ನಾಟಕ ರಂಗಡ ಆವಡು ಇರೇ ಒಂಜಿ ಮತ ಪಂದಿನ ಓಡಲ ಒಂಜಿ ಸನ್ನಿವೇಶ ಉಂಡ ಅತ್ತಂಡ ದಾಲ ಒಂಜಿ ಸ್ಪೆಷಲ್ ಸನ್ನಿವೇಶ ಇತ್ತನ ತುಳು ಚಿತ್ರಾಭಿಮಾನಿಲ್ಲ ಪನೊಲ್ಲಿಯ ಅರ್ಜುನ್ ವೆಟ್ ಸಂಭ್ರತಾಡ್ ಅಂಚಿನ ಮತ ಘಟನೆ ಮತ ದಾಲಜ್ಜಿ ಐಟ್ಲ ಒಂಜಿ ಪರ್ದೊಂಜಿ ರೋಲ್ ಉಂಡು ದಾನೆ ಒಬ್ಬಗ ಓ ಬೋಡಾಯನಿ ನಾನು ಅಂಚಿನ ಮತ ರೋಲು ಅವು ಎಂಕ್ ಇಷ್ಟವಾಯ್ನೇ ರೋಲು ಅಂಚಿನ ರೋಲು ನಮ್ಮ ರಘು ಶೆಟ್ರ್ ಪಾಪ ಕೊಡ್ತೇರು ಭಾರಿ ಬಂಗೋಡು ಭಾರಿ ಪ್ರೀತಿಡು ಮಲ್ತೊಂದುಲ್ಲೇರು. ನೀರ್ನೈತೆ ಸಿನಿ ರಂಗದ ಬಗ್ಗೆ ಪಾತಿರೋನು ಬಂದಾಂಡ ನೆಕ್ಸ್ಟ್ ಪಿಕ್ಚರ್ ಓ ಪೂರ ಮಂತೊಂದುಲ್ಲೇರು ಅಂಚೆ ನೀರ್ನ ನಟನೆದ ಸೆಲ್ಫಿ ಏಸ ಪಿಕ್ಚರ್ 50 ದಿನ ಕಂಪ್ಲೀಟ್ ಮಂತೊಂದು ಒಂದೇ ವಾರಡ್ ಐತ ಬಗ್ಗೆ ಎರಡು ಪಾತೆರ ಮಲ್ಲ ಏಸ ಪಿಕ್ಚರ್ದ ಐತೆ ಓಲ್ ಪೋಂಡಲೆ ನಾನು ಊಂದು ದೀದು ಸೆಲ್ಫಿ ದೆಪ್ಪವನು ಒಂಜಿ ಸೆಲ್ಫಿ ಪಂಡ ಅಂಚೆನೆ ಎಲ್ಲಂಜಿದಾತು ಬರ್ಪುನ ಎಂಕಲ ಮಾಮಲ್ಲ ಗುರು ಎಂಕಲ್ನ ದೇವದಾಸ್ ಕಾಪಿಗಾಡ್ನ ಫಿಲ್ಮ್ ಬರೊಂದುಂಡು ಎನ್ನ ಮಾಸ್ಟರ್ ಅರೆ ಮರ್ಲೇರು ಪಂದು ಐಟಲ ಎಂಕ್ ಭಾರಿ ಶೋಕದ ಎಂಕಲ್ನ ಕಾಪಿಗಾಡ್ ಮಾಸ್ಟರ್ ಎಂಕಲೆಗ್ ಭಾರಿ ಶೋಕದ ರೋಲ್ ಕೊಡ್ತೇರು ಅವಲ ಎಲ್ಲಂಜಿ ಆಗಸ್ಟ್ 19 ತಾರೀಕಿಗೆ ರಿಲೀಸ್ ಆಪುಂಡು ಸಮಸ್ತ ಪೂರ ಬೊಂಬೈದ ಗಲ್ಫ್ದ ಬ್ಯಾಂಗ್ಳೂರ್ದ ಮಾತ ನಮ್ಮ ರಾಷ್ಟ್ರದ ನಮ್ಮ ತುಳುನಾಡದ ಮೋಕೆದ ಕಲಾವಿದರು ಅವೆಲ್ಲ ಪೋದು ಓಡು ಪಂದೆ ನಂಜಿ ಆಸೆ. ಈತ ಮಾತಾ ತುಳು ಚಿತ್ರಾಭಿಮಾನಿಲು ಒಂದು ಅಕೌಂಟ್ ಆತನ ಪೇಜಿಗೆ ಪೂರ ಮೆಸೇಜ್ ಮಂತೊಂದಿತ್ತೀರಿ ಸಸ್ಸನ್ನೇ ನಾಟಕ ಬುಡಿಯರಿಗೆ
ಆಟಕ್ಕೆ ಪೋಪೇರಿಗೆ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪನ್ಪಾರಂಡ. ಸಸ್ಸನ್ನಿ ಸಿನಿಮಾ ಉಂಡು ಆಂಡ ಇಂಕಲ ಮಾಸ್ಟ್ರಿಗೆ ಗೊತ್ತುಂಡು ಇಂಕ್ ಆಪುಜಿ ಇಂಕಲ್ನ ಶ್ರೀಮಂತ ರಾಜಗುಳಿಗನ ದೇವಸ್ಥಾನ ಉಂಡು. ಅವಳು ಆಡಳಿತ ಮುಖ್ಯಸ್ಥೆ, ಪ್ರಧಾನ ಅರ್ಚಕೆ, ಸಮಸ್ತ ಜನಕುಲು ಮಾತೆರ್ಲ ಭಕ್ತೇರ್ ಮಾತ ಬರೊಂದುಲ್ಲೇರು. ಆ ಜಾಗೆಡಿ ಯಾನು ಬೋಡು ಅಂಚಾದಿ ಇಂಕ್ ಕಷ್ಟ ಉಂಡು ಆಂಡ ತುಳು ಯಾನು ನಾಟಕ ರಂಗ ಖಂಡಿತವಾದ್ಲ ಬುಡ್ಪುಜಿ. ಅವಳು ಎನ್ನ ಕಾಪಿಕಾಡ್ ಮಾಸ್ಟರ್ನು ಖಂಡಿತವಾದ್ಲೇ ಯಾನು ಮರೆಪುಜಿ. ಆರೆ ಇಂಕ್ ಬೋಡು ಆರ್ಯನ್ನ ಗುರು ಅರೆಡ್ದಿ ಯಾನು ಈ ಲೆವೆಲ್ಗೆ ಬರಿಯರ ಕಾರಣನೇ ಇಂಕ್ ಚಾಪರ್ಕ ತಂಡ ಇಂಕ್ ಭಾರಿ ಖುಷಿ. ಆಂಡ ಫಿಲ್ಮುಡು ಯಾನು ಖಂಡಿತವಾದ್ಲ ಮಲ್ಪುವೆ ಆಂಡ ಪರನಾಟಕಡು ಯಾನು ಖಂಡಿತವಾದ್ಲ ಮಲ್ತೊಂದುಲ್ಲೆ. ತೂಕ ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹ ತಿಕ್ಕಂಡ ದುವೇ ಇಂಕಲ ಮಾಸ್ಟರ್ ದೇವದಾಸ್ ಕಾಪಿಕಾಡ್ನ ಫಿಲ್ಮುಡಾಡು ಅಂಚನೆ ನಾಟಕಡಾಡು ಖಂಡಿತವಾದ್ಲ ಯಾನು ಪಾತ್ರ ಮಲ್ಪುವೆ. ಇಂಕ ಅಭಿಮಾನಿ ತುಳು ಅಭಿಮಾನಿನಕುಲು ಇಂಕ ಖಂಡಿತವಾದ್ಲ ಬೋಡಪ್ಪ. ಅಂಚನಿತ ಮಾತೆರೆಗ್ಲ ಒಂಜಿ ಕ್ವಶ್ಚನ್ ತುಳು ಚಿತ್ರಾಭಿಮಾನಿ ಲೆಗುಂಡು. ಸಸ್ಸನ ನೆಂಕುಲು ಪಿಕ್ಚರ್ಡ್ ತೂತ ನಾಟಕಡ್ ತೂತ ಆರಿ ರಂಗಗ್ ಏಪ ಬೈದಿನಿ ಆ ಜರ್ನಿ ಎಂಚ ಶುರುವಾಯಿನಿ ಅವನಿ ರಡ್ಡು ಪಾತೆರ ಜನಕ್ಲೆ ತೆರಿಪಲೆ. ಎನ್ನ ಜರ್ನಿ ಆದ 7ನೇ ಕ್ಲಾಸ್ ಎನ್ನ ಅಲ್ತಿರ್ದು ಒಯ್ತೊಂದು ಪೋದು ಕ್ಲಬ್ದ ನಾಟಕಡ್ದು ಸಂಘ ಸಂಸ್ಥೆದ ನಾಟಕಡ್ದು ಬೊಕ್ಕ ಅಲ್ತಿರ್ದು ಬೊಕ್ಕ ಎಲ್ಲೆಲ್ಲಿಯ ಪಾತ್ರೋಲ್ ಮಲ್ತೊಂದಿತ್ತೆ. ಅಲ್ತಿರ್ದು ಬೊಕ್ಕ ಚಾಪರ್ಕ ತಂಡದ ಬಿ ತಂಡೋಡಿ ನನ್ನ ಕಾಪಿಕಾಡ್ ಮಾಸ್ಟರ್ ನನ್ನ ಆಯ್ಕೆ ಮಲ್ತೇರಿ. ಅಲ್ತಿರ್ದು ಬೊಕ್ಕ ನಮ್ಮ ಚಾಪರ್ಕ ತಂಡ ಮಲ್ಲ ತಂಡೋಗು ಪೋಯೆ. ನಿರಂತರವಾದ ಇಂದು 17 ವರ್ಷೋಡು ನಿರಂತರವಾದ ಎಂಕಲ ಕಾಪಿಕಾಡ್ ಮಾಸ್ಟರ್ ಎಂಚಿನ ಪಾತ್ರ ಕೊರಿಯರ ಅವಿನಿಯಾನ ನಿರಂತರವಾದ ನಿಕ್ಲೆಗೆ ಮಾತೆರೆಗಲ ಖುಷಿ ಆಪಿಲಕನೆ ರೋಲ್ ಪಾತ್ರವನ್ನು ಮಲ್ತೊಂದು ಈತ ನೆಟ್ಟ ಬೈದೆ. ನನಲುಗುಲ ನಿಕಲ್ನ ಆಶೀರ್ವಾದ ಒಪ್ಪೋಡು ನನಗುಲ ಫಿಲ್ಮುಡಾಡು ನಾಟಕುಡಾಡು ಎಂಕ್ ಆಕ್ಟಿಂಗ್ ಮಲ್ಪೆರೆ ನಿಕಲ್ನ ಪ್ರೋತ್ಸಾಹ ಎಂಕ್ ಬೋಡು. ಇತ್ತ ಲೈವ್ಡ್ ಮಾತೆರೆಗೆ ಹಾಯ್ ಅನ್ನ ಸಸ್ಸನ ನಮಸ್ತೆ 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 ಎಂದು ಪೂರ ಬೆತೆ ಬೆತೆ ದೇಶೋಡ್ದು ಬೆತೆ ಬೆತೆ ಊರುಡ್ದು ಪನ್ನದಿಲ್ಲ ರಕ್ಲೆ ಗಂಜಿ ಮಾತೆರೆಗಲ ಎನ್ನ ಮೂಕೆದ ನಿಖಿಲ್ನ ಏರೆಗಾವ್ ಕಿರಿಕಿರಿ ರಗಾಲೆಜ್ಜಿ ಕ್ಯಾತಿದ ಸತೀಶ್ ಬಂದಲಿಗೆ ನಿಖಿಲೇನು ಮಾತೆರೆಗಲ ಸೊಲ್ಮೇಲೆ ಅನ್ನ ಎಂಗುಲು ಮಾತೆ ನನಗುಲ ಎಂಕ್ ಪ್ರೋತ್ಸಾಹ ಕೊರಡು ಎಂಕ್ ಯಾನು ಅಭಿನಯ ಮಲ್ಪರಂಚಿತ್ತಿನ ದೇವೆರಡೆ ನಿಖಲು ಪ್ರಾರ್ಥನೆ ಮಲ್ತದೆ. ನನಗುಲ ಯಾನು ಉಪ್ಪು ನಡೆ ಮುಟ್ಟ ಪಾತ್ರೋಡು ಮಲ್ಪೆರೆ ನಿಖಲು ಅವಕಾಶ ಮಲ್ತದು ಕೊರಡು. ನಿಖಲ್ನ ಚಪ್ಪಾಲೆನೆ ಎನ್ನ ಪ್ರಶಸ್ತಿ. ಒಟ್ಟುಗು ಇನ್ನಿಮೂಟಗೀರು ಟೋಟಲ್ ಏತು ಒಂಜಿ ನಾಟಕ ಮಂತುಪ್ಪರು ಟೋಟಲ್ ಕಾಪಿಕಾಡ್ ಮಾಸ್ಟರ್ ಯಾನು ಸೇರ್ ನಿಡ್ದಿಂಚಿ 2001 ನಮ್ಮ 2014 ಮುಟ್ಟದ ಓವು ಎಂಕ್ ಪಾತ್ರ ಕೊರಿಯರು ಏತ್ ನಾಟಕ ಬರೆತೆರ ಐಟು ಮಾತೆಟ್ಲ ಒಳ್ಳೆ ದುಂಬುದ ನಾಟಕೊಡ್ಲ ಕೆಲವುದ ಮಾತ ಪಾತ್ರರು ಸಸ ಈ ಮಲ್ಪೋಡು ಪಂತಿನ ಅವಿನ ಮಾತ ಯಾನು ಪಾತ್ರನು ಅರ್ನ ಆಶೀರ್ವಾದಡು ದೇವೇದೇರನ ಆಶೀರ್ವಾದಡು ಶ್ರೀಮಂತ ರಾಜಗುಳಿಗೆ ಅನುಗ್ರಹಡು ಮಲ್ತೊಂದಿಲ್ಲ. ಸಾಧಾರಣ ಈ ರೀತಿ ಈತ ನಾಟಕ ಮಂತಾರು ಏತ್ ಪ್ರದರ್ಶನ ಕೊರ್ದುಪ್ಪಾರು ಪ್ರತಿಯೊಂದು ದೇಶಡು ಊರುಡು ಸೇರಿದು ಇರ್ನ ಅಂದಾಜಿಡಿ ಸಾಧಾರಣ ಚಾಪರ್ಕ ತಂಡೊಡೆ 7-7.5 ಸಾವಿರದ ಪ್ರದರ್ಶನ ಖಂಡಿತವಾದ್ಲ ಕೊರ್ದುಪ್ಪೆ ಬಂದು ನೆನೆಪು. ಕಮೆಂಟ್ ಬರೋದನ್ನು ಸತೀಶನ್ನ ಇರ್ನ ಒಂಜಿ ದುಮ್ಮುದ ಪಿಕ್ಚರ್ದ ಇರೆಗು ಖುಷಿತ ಒಂಜಿ ಡೈಲಾಗ್ ಒಂಜಿ 2-3 ಪನಲಿಯ ಖುಷಿತ ಡೈಲಾಗ್ ಬರ್ಸ ಪಿಕ್ಚರ್ದ ಅಂಸನಿ ಬುಡ್ಪುಜಿ ಶೇ ಇಂಕ ಕೇಂದುಲಿ ಏನೊಂಜಿ ಅಂಸನಿ ಬುಡ್ಜಿ ತೂಕ ಅವು ಅಂಜಿ ಒಂಜಿ ಎಕ್ಕಸಕದ ಇದಾನೆ ಮೂಲು ಯಾನ್ ಮೂಲೆ ಅವು ಬುಡಿಯೇ ಏರೆಗಾವ್ ಕಿರಿಕಿರಿ ಇಂದು ರಗಾಲೆಜಿ ಕಲಾಡವನು ಕೊರ್ಪುಡಿ ನಮ್ಮ ಏಸ ಪಿಕ್ಚರ್ದ ಓ ದೇವರೇ ಮೈದ ಬನ್ನಿ ಪೋಯಿರ ಕೋಡೆಯ ನಾರೆ ಗುಂಜಿಯ ಕುಟ್ಟು ಒಟ್ಟುಕು ಚಾಪರೊಂದಿತ್ತಯ ಬೆರಗೆ ದಾದಾಯಿನಿಯ ವಾಮೈಂದ ಪನ್ನಿ ಇಂದು ವಾಮೈಂದ ಪನ್ನಿ ಎಡಪದ ಇದು ಎಡಪದವು ಮೈದ ಪನ್ನೆನ ಯಾನು ಬಲಪದವು ಮೈಂದ ಪನ್ನೇನೆ ವಾಮೈಂದ ಪನ್ನೆಂಡದೇನೆ ಮೈಂದ ಪನ್ನೆನತಯ ತುಗ ಈರೊಂಚುರುಕು ಇಂಚಿ ಬಲ್ಲೆ ಯಾನೊಂಚುರುಕು ಗೆಲ್ ಕೊರ್ಪೆ
ಅಂಚಿನ ನೆಕ್ಸ್ಟ್ ಇರ್ತೆ ಬೇತೆ ಆಕ್ಟ್ ಮಂತಿದಿನ ಮೂವಿ ಡೋಲ್ ಒಂಜಿ ಎಡ್ಡೆ ಸನ್ನಿವೇಶ ಉಂಡ ಜನಕ್ಕೆ ಯಾನು ಮಲ್ತಿನಂಚಿತ್ತಿನ ಪಾತ್ರೋಡು ಜನಕ್ಕುಲು ವಾ ಪಾತಿರು ಎನ್ನ ಡೈಲಾಗ್ ಊ ದೆತೋನು ಏರು ಅವೇನು ನೆಕ್ಸ್ಟ್ ಟೈಮ್ ಬನ್ನಾಗ ಏನು ಖಂಡಿತವಾದ್ಲ ಬಂದ ಒಕ್ಕೈತ ಇರ್ನ ಚಿತ್ರರಂಗ ಅಂಚನೆ ಒಟ್ಟುಗು ನಾಟಕ ರಂಗ ಅಂಚನೆ ಜೀವನ ಒಟ್ಟುಗು ಎಂಚಾವೇನು ಸಮಾಜ ಒಂದು ಪೋವೊಂದುಲ್ಲ ನೆಟ್ಟಿತ್ತೆ ದಿನನಿತ್ಯದ ನೆಟ್ ದುಂಬು ನಾಟಕ ರಂಗೋಡಿ ಯಾನು ಆಕ್ಟಿಂಗ್ ಮಲ್ತೊಂದಿತ್ತೆ ಕಿರುಚಿತ್ರೋಗು ಬತ್ತೆ ಸಿನಿಮಾ ರಂಗೋಗು ಬತ್ತೆ ದೇವದೇವರನ ಒಂಜಿ ಕೆಲಸಗು ಜತ್ತೆ ಅಂಚಂದೇನು ಮಾತಿರಲ್ಲ ಅಂದು ಯಾನು ಮಲ್ಪುನತ್ತಿ ಎನ್ನ ದೈವದೇವರು ಅಂಚನೆ ಎನ್ನ ಗುರುಕುಲ್ನ ಹಿರಿಯಕಲ್ನ ಆಶೀರ್ವಾದೋಡು ಇಡೇ ಮುಟ್ಟ ನಡತೊಂದು ಪೋತುಂಡು ನನಗುಲ ನಿಖಲ್ನ ಆಶೀರ್ವಾದೋಡು ಖಂಡಿತವಾದ್ಲೆ ಇಂಕ ಅಭಿನಯ ಮಲ್ಪುನಂಚಿತ್ತನ ಆಶೀರ್ವಾದನು ನಿಖಲು ಖಂಡಿತವಾದ್ಲ ಮಲ್ಪೋಡು ಹಿರೇಗಾವು ಕಿರಿಕಿರಿ ಅಂಚನೆ ಕಡೆಯಕ್ಕಿತ್ತು ಈ ವಿಡಿಯೋನ ಏರು ತೂವೊಂದುಲ್ಲೇರ ಅಂಚಿನ ನನ ಏರು ತೂವೊಂದುಲ್ಲೇರ ನನ ಏರೊಂದಿತ್ತ ಲೈವ್ ಬಂದೇ ಮಕ್ಕ ತೂವೇರು ಉಲ್ಲೇರ ಅಂಚಿನಕ್ಲೆಗ್ ಮಾತ ಬೊಕ್ಕ ಸಮಸ್ತ ತುಳು ಚಿತ್ರಾಭಿಮಾನಿಲೆಗ್ ಒಂದುವೇ 21 ತಾರೀಕು ದಾನಿ ರಿಲೀಸ್ ಆಪುನ ಇರ್ನ ನಟನೆದ ಅರ್ಜುನ ಮ್ಯಾಡ್ಸ್ ಅಮೃತ ಚಿತ್ರದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪಾಂತೆರೋಡು ಲೈವ್ ತೂಪು ನಂಚಿತ್ತನ ಚಿತ್ರತಂಡದ ಮಾತೆರೆಗಲ ಎನ್ನ ನಿಕುಲು ಲೈವ್ ತೂವೊಂದುಲ್ಲರಿತ್ತೆ ಮಾತೆರೆಗಲ ತೂತಿನಕ್ಲೆಗಲ ನನಗೂ ತೂಪುನಕ್ಲೆಗಲ ನಿಕುಲು ನಿಖಲ್ನ ಆಶೀರ್ವಾದ ಎಂಕ್ ಸದಾ ಉಪ್ಪಡು ನನಗುಲ ನಿಖಲ್ಡ ಇಂಚೇನೆ ಪಾತೆರ್ಲ ಕಂಚಿತನ ಅವಕಾಶನು ಮಲ್ತದು ಕೊರಡು ಮಾತೆರ್ಲ ಎಲ್ಲ ಜುಲೈ 21 ಅರ್ಜುನ್ ವೇಡ್ ಸಂಬ್ರತಗು ಮಾತೆರ್ಲ ಬತ್ತದು ನಮ್ಮ ರಘು ಶೆಟ್ರನ ಫಿಲ್ಮು ಭಾರಿ ಶೋಕದ ಭಾರಿ ಬಂಗೋಡು ಭಾರಿ ಕಷ್ಟಡು ತಿಳಿಪುನ ಅಂಚನೆ ಅವೇಲ ಕಂತಿನ ಚಿತ್ರ ಸ್ಟೋರಿನೇ ನಿಕ್ಲೆಗು ಕೊರೊಂದುಲ್ಲೇರು ಅವೇನು ಮಾತೆರ್ಲ ಸಮಸ್ತ ತುಳು ರಂಗ ಮಾತೆರ್ಲ ಅಭಿಮಾನಿನಕ್ಕೂ ಬತ್ತದು ತೂಡು ಪಂದೇನ ಸತೀಶ್ ಬಂದರೇನ ಪ್ರಾರ್ಥನೆ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಒಂಜಿ ಬಿಸಿ ಇತ್ತಂಡಲ್ಲ ಇರು ಒಂಜಿ ಚಿತ್ರದ ಪಬ್ಲಿಸಿಟಿ ಗಾನಾಗ ಒಂಜಿ ನಮ್ಮ ಒಟ್ಟಿಗೆ ಬತ್ತದೊಂಜಿ 10 ನಿಮಿಷ ಪಾತೆರಿಯರು ಚಿತ್ರದಂಡಗೆ ಸಪೋರ್ಟ್ ಮಂತಂದುಳ್ಳರು ನನ್ನಲ್ಲ ಇರ್ನ ಬರ್ಪಿನ ಮೂವಿಗೆ ಮಾತೇಕ್ಲ ಆಲ್ ದ ವೆರಿ ಬೆಸ್ಟ್ ಪನೊಂದು ಮಾತ ಪಿಕ್ಚರ್ಲ ಹಿಟ್ ಆವಡು ನನಲಾತು ಪುಗರ್ತೇನೆ ಪಡಲೆ ಅಂತ ಏನೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್.